ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಟು 27/2/26 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಗ್ಲೆ ನಿಕ್ಲಿ ಈ ಸ್ಮಶಾನನು ಪರಿಸ್ಥಾನವಾದ ಮತ್ತೊಂದುಲ್ಲರು ಆಯ್ನೆದವರ ನಿಕ್ಲಿಗೆ ಈ ಪರತ್ತು ಪ್ರಪಂಚ ಸ್ಮಶಾನದ್ದು ಸಂಪೂರ್ಣ ವೈರಾಗ್ಯ ಉಂಟು. ಪ್ರಶ್ನೆ: ಬೇಹದ್ದ ಬಾಬಾ ತಮ್ಮ ಆತ್ಮಿಕ ಜೋಕುಲ್ನ ವಿಚಿತ್ರమైన ಸೇವಕಾದುಲ್ಲೇರು ಇಂಚ? ಉತ್ತರ: ಬಾಬಾ ತೆರಿಪವರು ಜೋಕ್ಲೆ ಯಾನ್ ನಿಕಲ್ನ ದೋಬಿ ಆಗಸಾದುಲ್ಲೆ. ನಿಕ್ಲು ಜೋಕ್ಲೆ ನಾತೆ ಅತ್ತು ಇಡೀ ಪ್ರಪಂಚದ ಚೀಚಿ ಕೊಳಕು ವಸ್ತುನು ಸೆಕೆಂಡ್ ಸ್ವಚ್ಛ ಮಲ್ತು ಉಡ್ಪೆ. ಆತ್ಮರೂಪಿ ವಸ್ತ್ರ ಸ್ವಚ್ಛ ಅಂಡ ಶರೀರಲ ಶುದ್ಧವೈನವೆ ತಿಕ್ಕೊಂಡು. ಬಾಬಾ ಇಂಚಿನ ವಿಚಿತ್ರ ಸೇವಕಾದುಲ್ಲೇರು ಮನ್ಮನ ಭಾವದ ಚೂ ಮಂತ್ರೋಡ್ದು ಸೆಕೆಂಡ್ ಸ್ವಚ್ಛ ಮಂತು ಉಡ್ಪೇರು. ಓಂ ಶಾಂತಿ. ಓಂ ಶಾಂತಿದ ಅರ್ಥವನ್ನು ಜೋಕ್ಲಿಗೆ ಬಾಬಾ ತಿರಿಪದರು. ಏನಾತ್ಮನ ಸ್ವಧರ್ಮ ಶಾಂತಿ ಅದೊಂದು ಶಾಂತಿಧಾಮಗ ಪಾರಗಾದು ಒವ್ವೆ ಪುರುಷಾರ್ಥ ಮಲ್ಪುಡು ಬಂದಿಚ್ಚಿ. ಆತ್ಮ ಸ್ವಯಂ ಶಾಂತ ಸ್ವರೂಪ ಶಾಂತಿಧಾಮದ ನಿವಾಸಿಯಾದುಂಡು. ಹ ಸಚ್ಚ ಒಂದೇ ಸಮಯ ಶಾಂತಿ ಡುಪ್ಪೊಲಿ ಅದುಂಡು. ಆತ್ಮನೆ ಪನ್ಪುಂಡು ಯಾನ್ ಕರ್ಮೇಂದ್ರದ ಪುದೆರ್ದು ಸುಸ್ತಾದ ಬುತ್ತೆ. ಏನೇನ ಸ್ವಧರ್ಮಡು ಸ್ಥಿತಾಪೆ ಶರೀರದು ಭಿನ್ನ ಆದ ಬಿಡ್ಪೆ. ಅಂಡ ಕರ್ಮನಂತು ಮಲ್ಪಡೆ ಅಪುಂಡು ಓಡಿ ಮುಟ್ಟ ಶಾಂತಿಡು ಕುಲ್ಲುವರು. ಆತ್ಮ ಪನ್ಪುಂಡು ಯಾನು ಶಾಂತಿ ದೇಶದ ನಿವಾಸಿ ಅದು. ಕೇವಲ ಮುಲ್ಪ ಶರೀರಡು ಬರ್ಪುನೆರ್ದವರ ಯಾನು ಟಾಕಿ ಆದುಲ್ಲೆ ಪಂಡ ಶಬ್ದ ಮಲ್ತೊಂದುಪ್ಪು. ಎನ ಆತ್ಮ ವಿನಾಶಿ ಎನ್ನ ಶರೀರ ವಿನಾಶಿ ಆದಂಡು. ಆತ್ಮ ಪಾವನ ಬೊಕ್ಕ ಪತಿತ ಆಪುಂಡು. ಸತ್ಯಗೊಟ್ಟು ಪಂಚತತ್ವಲ ಸಹ ಸತೋ ಪ್ರಧಾನ ಆದುಪ್ಪುಂಡು. ಮುಲ್ಪ ಪಂಚತತ್ವಲ ತಮೋ ಪ್ರಧಾನ ಆದುಂಡು. ಬಂಗಾರಡು ಎಂಚ ತುಕ್ಕು ಬೂರುಂಡು ಪಂಡ ಬೆರಕೆ ಆಪುಂಡು. ಬಂಗಾರ ಪತಿತಾದ ಬುಡ್ಪುಂಡು. ಕುಡೈನ ಸ್ವಚ್ಛ ಮಲ್ಪೆರೆ ಭಟ್ಟಿಡು ಪಾರೋಟಾಪುಂಡು. ಇಂದೆತ ಪುದರೆ ಆದುಂಡು ಯೋಗಾಗ್ನಿ. ಪ್ರಪಂಚಡಂತು ಮಸ್ತ್ ಪ್ರಕಾರದ ಹಠಯೋಗನು ಕಲ್ಪುವುದು. ಆಯ್ಕೆ ಯೋಗಾಗ್ನಿ ಬಂದು ಮನ್ಪುಜರು. ಯೋಗಾಗ್ನಿ ಇಂದು ಆದುಂಡು. ಒಯ್ದು ಪಾಪಲು ಪೊತ್ತುದು ಪೋಪುಂಡು. ಆತ್ಮನು ಪತಿತೆರ್ದು ಪಾವನ ಮಲ್ಪನಾರು ಪರಮಾತ್ಮ ಆದುಲ್ಲೇರು. ಹೇ ಪತಿತ ಪಾವನ ಬಲೆ ಬಂದು ಅರಣ್ಯ ಲೆಪ್ಪೇರು. ಡ್ರಾಮ ಪ್ಲಾನಾನುಸಾರ ಮಾತ್ರ ಪತಿತ ತಮೋ ಪ್ರಧಾನ ಉಡಾಪುಂಡು. ಇನ್ನು ಭ್ರಕ್ಷ ಆದುಂಡು. ಇನ್ನೇತ ಬೀಜ ರೂಪ ಮಿತ್ತುಲ್ಲೇರು. ಬಾಬನ್ ಲೆಪ್ಪನಗ ಬುದ್ಧಿ ಮಿತ್ತು ಪೋಪುಂಡು. ಏರೆಡ್ ದಿನಕ್ಕೂ ಆಸ್ತಿಯನ್ನು ದೆತೊಂದುಲ್ಲರು ಅಕುಲಿತ್ತೆ ತೀರ್ತುಗು ಬೈತಿರು. ತೆರಿಪವೇರು ಜೋಕ್ಲೆಯನ್ನು ಬರಡಾಪುಂಡು. ಮಸ್ತ್ ಧರ್ಮದ ಮನುಷ್ಯ ಸೃಷ್ಟಿದ ವೃಕ್ಷ ಇತ್ತೆ ತಮೋ ಪ್ರಧಾನ ಪತಿತ ಆದುಂಡು. ಜಡ ಜಡಿ ಭೂತ ಸ್ಥಿತಿಯನ್ನು ಪಡೆತದು. ಬಾಬಾ ಕೊಡುದು ಜೋಕ್ಲಿ ತೆರಿಪವರು ಸತ್ಯಯುಗೊಟ್ಟು ದೇವತೆಗಳು ಕಲಿಯುಗೊಟ್ಟು ಅಸುರರುಳ್ಳೇರು. ಬಾಕಿ ಅಸುರರು ಬೊಕ್ಕ ದೇವತೆಗಳ ಲಡೈ ಅತ್ತಿಜಿ. ನಿಕಲು ಯೋಗ ಬಲೊಡ್ದು ಅಸುರಿ ಪಂಚ ವಿಕಾರದ ಮಿತ್ತು ಜಯ ಪಡೆದರು. ಬಾಕಿ ಹೂವೆ ಹಿಂಸಕ ಲಡೈದ ಪಾತೆರಿಜ್ಜಿ. ನಿಕಲು ಹೂವೆ ಪ್ರಕಾರದ್ದು ಹಿಂಸೆ ಮಲ್ಪುಜರು. ಏಪಲ ಏರೆಲ್ಲ ಹಾಕುಲ್ಲ ಇಚ್ಚಿ. ನಿಕಲು ಡಬಲ್ ಹಿಂಸಕಾದುಲ್ಲರು. ಕಾಮ ಕಟರ ನಡಪೋಣ ಮಸ್ತ್ ಮಲ್ಲ ಪಾಪ ಆದುಂಡು. ಬಾಬಾ ತೆರಿಪವರು ಈ ಕಾಮ ಕಟರಿ ಆದಿ ಮಧ್ಯ ಅಂತ್ಯ ದುಃಖ ಕೊರ್ಪುಂಡು. ಆಯ್ನೆದವರ ವಿಕಾರಡು ಪಾರಬಲ್ಲೆ. ನಿಕಲು ಸರ್ವಗುಣ ಸಂಪನ್ನರು ಬಂದ ದೇವತೆಗಳ ಎದುರು ಮಹಿಮೆ ಮಲ್ಪರುತ್ತೆ. ಆತ್ಮ ಪನ್ಪುಂಡು ಎಂಕುಲು ಪತಿತ ಆದುಲ್ಲ. ಆಯ್ನದವರನ್ನು ಹೇ ಪತಿತ ಪಾವನ ಬಲೆ ಬಂದು ಲೆಪ್ಪುರು. ಪಾವನ ಒಪ್ಪುನಾಗ ಏರೆಲ್ಲ ಲೆಪ್ಪುಜೀರು. ಐಕ್ ಸ್ವರ್ಗ ಬಂದು ಪನಡಾಪುಂಡು. ಮುಲ್ಪ ಅಂತು ಸಾಧು ಸಂತ ಅಂಚಿನಕುಲು ಹೇ ಪತಿತ ಪಾವನ ಸೀತಾರಾಮ್ ಪಂದು ಎತೊಂಜಿ ಪನ್ಪೆರು. ಬಾಬಾ ತೆರಿಪೇರು ಈ ಸಮಯಡು ಇಡೀ ಪ್ರಪಂಚ ಪತಿತ ಆದುಂಡು. ಇಂದೇಟ್ಲ ಏರ್ನಲ ದೋಷ ಇಜ್ಜಿ ಈ ನಾಟಕ ಮಂತಿದೆ. ಯಾನ್ ಬರ್ಪುನ ಮುಟ್ಟಗ್ಲ ಮೊಕುಲು ತಮ್ಮ ಪಾತ್ರನ ಅಭಿನಯ ಮಲ್ಪಡಾಪುಂಡು. ಜ್ಞಾನ ಬೊಕ್ಕ ಭಕ್ತಿ ಐದು ಬೊಕ್ಕ ವೈರಾಗ್ಯ ಬರ್ಪುಂಡು. ಪರತು ಪ್ರಪಂಚದ ವೈರಾಗ್ಯ ಇದು ಬೇಹದ್ದುದ ವೈರಾಗ್ಯ ಆದುಂಡು. ಅಕಲ್ನವು ಹದ್ದುದ ವೈರಾಗ್ಯ ಆದುಂಡು. ನಿಕುಲು ತೆರಿಯೊಂದರೆ ಈ ಪರತು ಪ್ರಪಂಚ ಇತ್ತೆ ಸಮಾಪ್ತಿಯಾರಂಡು ಪೊಸ ಇಲ್ಲುನು ಕಟ್ಟವರ ಬಂದಿತ್ತನ್ನ ಪರತು ಇಲ್ಲುದೊಟ್ಟಿಗೆ ವೈರಾಗ್ಯ ಉಂಡಾದ ಬಿಟ್ಕೊಳತ್ತೆ. ಬೇಹದ್ದದ ಬಾಬಾ ತಿರಿಪೈರಿತ್ತೆ ನಿಕುಲಿಗೆ ಸ್ವರ್ಗ ಪನ್ಪುನ ಇಲ್ಲುನು ಕಟ್ಟದು ಕೊಡ್ತಾರೆ. ಇತ್ತೆಂದು ನರಕವಾದುಂಡು, ಸ್ವರ್ಗ ಹೊಸ ಪ್ರಪಂಚ ಆದುಂಡು, ನರಕ ಪರತು ಪ್ರಪಂಚ ಆದುಂಡು. ಎಂಗ್ಲಿತ್ತೆ ಪರತು ಪ್ರಪಂಚಡಿತ್ತಿದ್ದು ಹೊಸ ಪ್ರಪಂಚನು ಕಟ್ಟವನ್ನು ಪರತು ಸ್ಮಶಾನ ಎಂಕ್ಲು ಸ್ವರ್ಗನು ಸ್ಥಾಪನೆ ಮಲ್ಪ. ಇಂದುವೆ ಜಮುನಾ ಸುದೇತ ಬರೀಟ್ ಮಹಲ್ಲು ತಯಾರಾಪುಂಡು. ಇಂದುವೆ ದೇಹಳಿ ಜಮುನಾ ಸುದೆ ಇಂಚಿನ ಬಾಕಿ ಪಾಂಡವರ ಕೋಟೆಯಲ್ಲಿತ್ತನು ಪಂದು ಎಂಚಿನ ತೊಜ್ಪೈರು ಇನ್ನು ಮಾತಲ್ಲ ದಂತಕಥೆಗಳಾದ ಡ್ರಾಮಾ ಪ್ಲಾನ್ ಅನುಸಾರ ಅವಶ್ಯವಾದ ಕೂಡ ಇಂದು ಆಪುಂಡು. ಎಂಚ ನಿಕ್ಲು ಯಜ್ಞ ತಪ ದಾನ ಪುಣ್ಯ ಎಂಚಿನ ಮಲ್ತೊಂದು ಬೈದರು ಇಂದು ಕೂಡ ಮಲ್ಪೊಡಾಪುಂಡು. ಸುರುಕು ನಿಕ್ಲು ಶಿವನ ಭಕ್ತಿ ಮಲ್ತದರು ಪೊರ್ಲಾಯಿನ ಮಂದಿರನ್ನು ಕಟ್ಟವರು ಐಕು ಅವ್ಯಭಿಚಾರಿ ಭಕ್ತಿ ಬಂದು ಕನ್ನಡ. ನಿಗುಳಿತ ಜ್ಞಾನ ಮಾರ್ಗಡುಲ್ಲರು ಇನ್ನು ಅವ್ಯಭಿಚಾರಿ ಜ್ಞಾನ ಅದುಂಡು. ಒರಿ ಶಿವ ಬಾಬರ್ದೆ ಕೇನು ಇರು. ಬೇರೆಗೆ ಸುರುಕು ಸುರುಕು ನಿಕ್ಲು ಭಕ್ತಿನ ಸುರು ಮಾಡ್ತಾರೆ. ಆ ಸಮಯದ ಬೈ ತೇರ್ಲು ಒಪ್ಪುಚೇರು ನಿಕ್ಲೆ ಉಪ್ಪರು. ನಿಕ್ಲು ಮಸ್ತ್ ಸುಖಿ ಅದುಪ್ಪರು. ದೇವತಾ ಧರ್ಮ ಮಸ್ತ್ ಸುಖ ಕೃಪಣಂಚಿನ ಅದುಂಡು. ಪುದರ್ಮ ದೊತ್ತನೊಂದು ತಿಲಕನೆ ಬಾಯಿ ಚೀಪೆ ಅದು ಬಿಡ್ಕೊಂಡು ಐನದವರ ನಿಕ್ಲು ಒರಿ ಬಾಬರ್ದೆ ಜ್ಞಾನವನ್ನು ಕೇನುವರು. ಬಾಬಾ ತೆರಿಪರು ಬೇತೇರಿದಲ ಕೇನೋರ್ಚಿ ನಿಕ್ಲು ನಾವು ಅವ್ಯಭಿಚಾರಿ ಜ್ಞಾನ ಆದುಂಡು. ನಿಕ್ಲು ಬೇಹದ್ದದ ಬಾಬನ ಜೋಕ್ಲಾದುಲ್ಲರು. ಬಾಬರ್ದೆ ನಂಬರ್ವಾರ್ ಪುರುಷಾರ್ಥದ ಅನುಸಾರ ಆಸ್ತಿ ತಿಕ್ಕೊಂಡು ಬಾಬಲ್ ಒಂತೆ ಸಮಯಕ್ಕಾದ ಸಾಕಾರ ಸಾಕಾರಡು ಬೈದರು ತೆರಿಪೋಯರು. ಯಾನೆ ನಿಕ್ಲು ಜೋಕ್ಲಿಗೆ ಜ್ಞಾನವನ್ನು ಕೊರಡಾಪುಂಡು. ಇಂಗ್ ಸ್ಥಿರವಾದ ಶರೀರ ಜ್ಞಾನ ಬೆರಡ ಪ್ರವೇಶ ಮಲ್ಪ ಶಿವ ಜಯಂತಿಯನ್ನು ಕೂಡಲೇ ಗೀತೆ ಜಯಂತಿ ಆದ ಅಪಕರ್ತ ಜ್ಞಾನ ಕೊರಪಣೆಯನ್ನು ಸುರು ಮಲ್ತು ಬಿಡ್ಪೇರು. ಈ ಆತ್ಮಿಕ ವಿದ್ಯೆಯನ್ನು ನಿಕ್ಲಿಗೆ ಪರಮಾತ್ಮನೆ ಕೊರೊಂದುಲ್ಲೇರು. ನೀರ್ದ ಪಾತೆರೆಚ್ಚಿ ನೀರಿಗೆ ಜ್ಞಾನ ಬಂದ ಪನ್ಪುಚೇರು. ಜ್ಞಾನೊಡದೆ ನಿಕ್ಲು ಪತಿ ತೇರದು ಪಾವನಾಪರು. ಸ್ಥೂಲ ನೀರದು ಪಾವನಾಪುಚೇರು. ಸುದೇಕ್ಲು ಅಂತ ಇಡೀ ಪ್ರಪಂಚಡು ಇತ್ತದೆ ಉಂಡು. ಜ್ಞಾನ ಸಾಗರ ಭಾವನೆ ಬತ್ತದು ಬೆರಡ ಪ್ರವೇಶ ಮತ್ತು ಜ್ಞಾನ ತಿರ್ಪದರು. ಮುಲ್ಪ ಏರಾಂಡಲ ಸೈತು ಪೋಣಕ ಬಾಯಿಟ್ ನೀರ್ನು ಪಾಡುವರು. ಈ ನೀರು ಪತಿ ತೇರದು ಪಾವನ ಮಲ್ಪುನ ಅಂಚಿನ ಆಯ್ನದವರ ಸ್ವರ್ಗೋಡು ಪಿದರ್ದು ಪೋಪಿರು ಬಂದು ತೀರುವಿರು. ಮುಲ್ಪಲ ಗೋಮುಖೋಗು ಪೋಪಿರು. ವಾಸ್ತವ ನಿಕ್ಲು ಚೈತನ್ಯ ಗೋಮುಖ ಆದುಲ್ಲರು. ನಿಕ್ಲ ಬಾಯಿರ್ದು ಜ್ಞಾನಾಮೃತ ಪಿದೈ ಬರ್ಪುಂಡು. ಗೋವುರ್ದು ಪೇರು ತಿಕ್ಕೊಂಡೆ ಹೊರತು ನೀರ್ದ ಪಾತೆ ಅರಿಜಿ. ಇತ್ತೆ ನಿಕ್ಲಿಗೆ ಅರ್ಥ ಆದುಂಡು. ನಿಕ್ಲು ತೆರಿಯೊಂದರು ಡ್ರಾಮಡು ಹೂವು ಒಂಜಿ ಸರಿ ಆದು ಪೋಪುಂಡು. ಅವು ಕೂಡ 5000 ವರ್ಷದ ಬೊಕ್ಕ ತಪ್ಪಂದ ಪುನರಾವರ್ತನೆ. ನೇನು ಬಾಬನೆ ತೆರಿಪೇರು ಆರು ಮಾತೆರ್ನ ಸದ್ಗತಿ ದಾತಾದುಲ್ಲೇರು. ಇತ್ತೆಂತು ಮಾತೆರ್ಲ ದುರ್ಗತಿ ಡೊಲ್ಲೇರು. ರಾವಣನ ದೇಹ ಕೊತ್ತವರು ಬಂದ ನಿಕ್ಲು ಸುರುಕು ತೆರಿಯೊಂದಿಚ್ಚಾನೆ. ಇತ್ತೆ ನಿಕ್ಲು ತೆರಿದಂದು ಬೇಹದ್ದದ ದಸಹರ ಆಯರುಂಡು. ಇಡೀ ಸೃಷ್ಟಿದು ರಾವಣ ರಾಜ್ಯ ಉಂಡತ್ತೆ. ಇಡೀ ಪೃಥ್ವಿಯೇ ಲಂಕೆಯಾದುಂಡು. ರಾವಣೆ ಹೂವಿ ಹದ್ದುಡು ಪೂಜೆ. ಇಡೀ ಸೃಷ್ಟಿಯೇ ರಾವಣನ ರಾಜ್ಯ ಉಂಡು. ಭಕ್ತಿ ಅರ್ಧಕಲ್ಪ ನಡಕೊಂಡು ಸುರುಕು ಅವ್ಯಭಿಚಾರಿ ಭಕ್ತಿ ಉಪ್ಪುಂಡು. ಐತು ಬೊಕ್ಕ ಅವ್ಯಭಿಚಾರಿ ಭಕ್ತಿ ಸುರುವಾಪುಂಡು. ದಸರಾ ರಕ್ಷಾಬಂಧನ ಇಂಚಿನ ಮಾತಲ ಇತ್ಯದ ಪರ್ಬೊಲಾತುಂಡು. ಶಿವ ಜಯಂತಿ ಬೊಕ್ಕ ಕೃಷ್ಣ ಜಯಂತಿ ಆಪುಂಡು. ಇತ್ತೆ ಕೃಷ್ಣಪುರಿತ ಸ್ಥಾಪನೆ ಆವೊಂದುಂಡು. ಇನಿ ಕಂಸಪುರಿ ಇಟ್ಟುಲ್ಲರು ಎಲ್ಲೆ ಕೃಷ್ಣಪುರಿ ಟಿಪ್ಪರು. ಕೃಷ್ಣ ಮುಲ್ಪ ಒಪ್ಪೆರೆ ಸಾಧ್ಯನೆ. ಕೃಷ್ಣ ಸತ್ಯ ಒಗ್ಗಟ್ಟೆ ಜನ್ಮ ಪಡೆಪೆ. ಕೃಷ್ಣೆ ಸುರುಸುರುತ ರಾಜಕುಮಾರ ಆದಲ್ಲಿ ಓದರೆ ಶಾಲೆಗೆ ಪೋಪೆ ಕೂಡ ಮಲ್ಲಾಯಿ ಬೊಕ್ಕ ಸಿಂಹಾಸನದ ಮಾಲೀಕಾಪೆ. ಒರಿಲೆಕ್ಕೆ ಈ ರಾಸಲೀಲೆ ಪಂಡ ಸತ್ಯೊಗಟ್ಟು ಅಕ್ಲು ಒರಿಯ ಕೊರಿ ಖುಷಿನಾಚರಣೆ ಮಲ್ಪನಾದುಂಡು. ಬಾಕಿ ಕೃಷ್ಣ ಏರೆಗ್ಲ ಕುಲ್ದು ಜ್ಞಾನವಂತ ಇರ್ಪೆರೆ ಸಾಧ್ಯಜ್ಜಿ. ಮಹಿಮೆ ಮಾತಲ ಒರಿ ಶಿವ ಭಾವನಾದುಂಡು. ಏರೇನು ಪತಿ ತೇರದ ಭಾವನಾದ ಮಲ್ಪೆರು. ನಿಕುಲು ಏರಾಂಡಲ ಮಲ್ಲ ಅಧಿಕಾರಿಲಿಗೆ ತೆರಿಪೇರಡ ನಿಕುಲು ಸತ್ಯವನ್ನು ಪನ್ಪರ ಬಂದು ಪನ್ಪೆರು. ಆಂಡ ಅಕುಲು ಏರೆಗ್ಲ ತೆರಿಪೇರೆ ಸಾಧ್ಯಜ್ಜಿ. ಅಕಲ ಪಾತ್ರನು ಏರ್ಲ ಕೇನುಚೇರು. ಬೀಕೆ ಆಯಿರ ಬಂದಿತ್ತನ್ನ ಮೊಕ್ಲೆಗಂತೂ ಬೀಕೆನ ಜಾದ ಪತ್ತದ ಗುರ್ತುನು ಬಂದು ಮಾತೆಲ್ಲ ಪಂಡ್ರೆ ಮಲ್ಪೆರು. ಬೀಕೆನ ಪುದರ್ನ ಕೇಂದ್ರಂದಿತ್ತನ್ನ ಯಾವು ಮೊಕಲು ಜಾದು ಮಲ್ಪುನಕುಲು ಪಂದ ತೆರಿವೇರು. ಎರೆಗಾಂಡಲ ಒಂತೆ ಜ್ಞಾನ ಪಂಡೆರಡ ಯಾವು ಈ ಬೀಕೆಲು ಜಾದು ಮಲ್ಪಿರು. ಮೊಕಲು ತಮ್ಮ ದಾದನ ವಿನಃ ಬೇತೇರಲು ಅರ್ಥೋನುಚೇರು. ಭಕ್ತಿ ಇಂಚಿನ ಮಲ್ಪುಜೇರು ಪಂದು ಪಣದು ಬಿಡ್ಪೇರು. ಪಾಪ ತೆರಿಪೇರು ಜೋಕ್ಲೆ ಭಕ್ತಿ ಮಲ್ಪೊರ್ಚಿ ಬಂದು ಏರೆಲ್ಲ ನಿರಾಕಾರ ಮಲ್ಪರವಲ್ಲಿ. ಭಕ್ತಿ ತನ್ನಾತಿಗೆ ಬುಡ್ದು ಹೋಗುನು. ನೀಕ್ಲು ಭಕ್ತಿ ಮಲ್ ಬುಡ್ಪಾರು, ವಿಕಾರನು ಬುಡ್ಪಾರು, ಇಂದೇರದೆ ಏರುಪೇರಾಪುನು. ಬಾಬಾ ತೆರಿಪೆದರು ಯಾನ ರುದ್ರ ಜ್ಞಾನ ಯಜ್ಞನು ರಚನೆ ಮಲ್ಪೇರು. ಇಂದೇಟು ಅಸುರಿ ಸಂಪ್ರದಾಯದ ವಿಘ್ನ ಕೊರ್ಪುಂಡು. ಇನ್ನು ಶಿವಬಾಬನ ಬೇಹದ ಯಜ್ಞ ಆದುಂಡು. ಇಂದೇಟು ಮನುಷ್ಯರದು ದೇವತೆ ಆಪರು. ಜ್ಞಾನ ಯಜ್ಞದ್ದು ವಿನಾಶ ಜ್ವಾಲೆ ಪ್ರಜ್ವಲಿತ ಆಂಡ್ ಬಂದು ಗಾಯನ ಉಂಡು. ಏಪ ಪರತ ಪ್ರಪಂಚದ ವಿನಾಶ ಅಪಗ ನೀಕುಲು ಹೊಸ ಪ್ರಪಂಚದ ರಾಜ್ಯ ಮಲ್ಪರು. ಮನುಷ್ಯರು ಪನ್ಪೇರು ಎಂಕುಲು ಶಾಂತಿ ಸ್ಥಾಪನೆ ಆವಡ ಬಂದು ಪನ್ಪರು. ಬೊಕ್ಕ ಈ ಬೀಕೆಲು ವಿನಾಶ ಆವಡ ಬಂದು ಪನ್ಪೇರು. ಇಂದಕ್ಕೆ ಬಾಬು ತೆರಿಪೇರಿ ಇಡೀ ಪರತ ಪ್ರಪಂಚ ಜ್ಞಾನ ಯಜ್ಞರು ಸಹಾದ ಬಿಡ್ಕೊಂಡು. ಈ ಪರತ ಪ್ರಪಂಚಗೂ ಸೂಗುರುಂಡು, ಪ್ರಾಕೃತಿಕ ವಿಕೋಪಲ್ಲಾಪುಂಡು, ವಿನಾಶ ಅಂತೂ ಆವಡೆ ಹಾಕೊಂಡು ಮಾತ ಮನುಷ್ಯರು ಸಾಸಿವೆ ಪುಡೈಲೆಕ್ಕ ಪುಡಿ ಪುಡಿಯಾದ ಸಮಾಪ್ತಿ ಆಪುಂಡು. ಪಂಡ ದಾಸಿಮಿ ಪುಡೈಲೆಕ್ಕ ಪುಡಿ ಪುಡಿಯಾದ ಸಮಾಪ್ತಿ ಆಪುಂಡು. ಆತ್ಮಲು ಒರಿಯುಂಡು. ಇನ್ನೇನು ಏರು ಬೋಡಾಂಡಲ ತೆರಿಯುಂಡು. ಆತ್ಮ ವಿನಾಶಯಾದುಂಡಿತ್ತ ಈ ಬೇಹದ್ದ ಹೋಲಿಕ ಆಪುಂಡು. ಇಂದೆಟ್ಟು ಶರೀರ ಮಾತಲ ಸಮಾಪ್ತಿ ಆಪುಂಡು. ಬಾಕಿ ಆತ್ಮ ಪವಿತ್ರಾದಿ ಇಲ್ಲಾಗ ಪೋಯಿ ಬಿದಾರ್ದು ಬೋಪೇರು. ಸೂಟು ವಸ್ತು ಶುದ್ಧ ಆಪುನತ್ತೆ. ಶುದ್ಧತೆಗಾದು ಹೋಮ ಮಲ್ಪೇರು. ಅವು ಮಾತಲ ಸ್ಥೂಲ ಪಾತರಾದುಂಡು. ಇತ್ಯಂತ ಇಡೀ ಪ್ರಪಂಚನೇ ಸ್ವಾಹ ಆಪುಂಡು. ಐನದವರ ವಿನಾಶಕ್ಕೆ ಸುರುಕು ಅವಶ್ಯವಾದ ಸ್ಥಾಪನೆ ಅದು ಪೋಪುಂಡು. ಎರೆಗಾಂಡಲ ತೆರಿಪನಗ ಸುರುಕು ಸ್ಥಾಪನೆ ಐದು ಬೊಕ್ಕ ವಿನಾಶ ಪಂದಪಂಡ. ಬ್ರಹ್ಮನ ಮೂಲಕ ಸ್ಥಾಪನೆ ಪ್ರಜಾಪಿತ ಬ್ರಹ್ಮ ಪ್ರಸಿದ್ಧ ಆದುಲ್ಲರುತ್ತೆ. ಆದಿದೇವ ಬೊಕ್ಕ ಆದಿದೇವಿ ಜಗದಂಬೆನ ಲಕ್ಷಾಂತರ ಮಂದಿರಲುಂಡು. ಏತೊಂಜಿ ಮೇಳ ಆಪುಂಡು. ನಿಕುಲು ಜಗದಂಬೆನ ಜೋಕುಲು ಜ್ಞಾನ ಜ್ಞಾನೇಶ್ವರಿ ಆದುಲ್ಲರು. ಐದು ಬೊಕ್ಕ ರಾಜರಾಜೇಶ್ವರಿ ಆಪುಂಡು. ನಿಕುಲು ಮಸ್ತ್ ಧನವಂತ ಆದುಲ್ಲರು. ಕೂಡ ಭಕ್ತಿ ಮಾರ್ಗುಡು ದೀಪಾವಳಿ ಬಂದು ಲಕ್ಷ್ಮಿಯದ್ದು ವಿನಾಶಿ ಧನವನ್ನು ನಟ್ಟವರು. ಮುಲ್ಪಂತು ಮಾತಲ ತಿಕ್ಕದು ಬಿಡ್ಕೊಂಡು ಆಯುಷ್ವಾನ್ ಭವ ಪುತ್ರವಾನ್ ಭವ. ನಿಗಳ ಆಯುಸ್ಸು 150 ವರ್ಷలు ಉಪ್ಪುಂಡು. ಬಾಬಾ ತಿರುಪೇರು ಏತು ಯೋಗ ಮನ್ಪರು ಆತ ಆಯುಸ್ಸು ಜಾಸ್ತಿ ಉಪ್ಪುಂಡು. ನಿಗಳ ಈಶ್ವರನೊಟ್ಟಿಗೆ ಯೋಗನದಿದ್ದು ಯೋಗೇಶ್ವರರಪ್ಪರು. ಮನುಷ್ಯರಂತೂ ಭೋಗೇಶ್ವರರಾದುಳ್ಳೇರು. ಭಿಕಾರಿಲು ಬಂದು ಪನೋಡಾಪನು. ಕೊಳಕಾಯಿನ ಬಟ್ಟೆನು ಪಂಡ ಕುಂಟುನು ದೆಕ್ಕೇರು. ಬಾಬಾ ತಿರುಪೇರು ಏನನ್ನು ದೋಬಿ ಪಂದಲ ಪನ್ಪೇರು. ಯಾನ ಬತ್ತದು ಮಾತ ಆತ್ಮನು ಸ್ವಚ್ಛ ಮಲ್ಪೇರು. ಕೂಡ ಶರೀರ ಸಹ ಶುದ್ಧ ಪೊಸತ್ತು ದಿಕ್ಕು. ಯಾನು ಸೆಕೆಂಡ್ ಇಡೀ ಪ್ರಪಂಚದ ವಸ್ತ್ರವನ್ನು ಸ್ವಚ್ಛ ಮಲ್ತು ಬಿಡ್ಪೆ. ಕೇವಲ ಮನ್ಮನವಭಾದ ಬುಡಿಯರಡ ಆತ್ಮ ಬೊಕ್ಕ ಶರೀರ ಪವಿತ್ರಾದ ಬಿಡ್ಕೊಂಡು ಚೂ ಮಂತ್ರತ್ತೆ. ಸೆಕೆಂಡ್ ಜೀವನ್ ಮುಕ್ತಿ ಏತು ಸಹಜ ಉಪಾಯ ಅದುಂಡು. ಬಾಬನ ನೆನಪು ಅಂತೆರಡ ಪಾವನಾದ ಬಿಡ್ಪೇರು. ನಡತೊಂದು ತಿರುಗೊಂದು ಕೇವಲ ಬಾಬನ ನೆನಪು ಅನ್ಪು ಯಾನು ಬೊಕ್ಕದಾದೆಲ್ಲ ಕಷ್ಟ ನಿಕ್ಲೆ ಪ್ರಪಂಚ. ಕೇವಲ ನೆನಪು ಅನ್ಕೊಡ ಹಾಕೊಂಡು ಇತ್ತೆ ಒಂಜೊಂಜಿ ಸೆಕೆಂಡ್ ನಿಕ್ಲು ನಾವು ಏರುನ ಕಲೆ ಹಾಕೊಂಡು. ಬಾಬಾ ತಿರುಪೇರು ಯಾನ್ನಿಕುಲು ಜೋಕ್ನ ಸೇವಕಾದ ಬೈದೆ. ಹೇ ಪತಿತ ಪಾವನ ಬಲೆ ಬತ್ತದ ಎಂಕ್ಲಿನ ಪಾವನ ಮಲ್ಪಲೆ ಬಂದ ನಿಕ್ಲು ಲೈದರು. ಜೋಕ್ಲು ಯಾನಿತ್ತೆ ಬೈದೆ ಐದವರ ಸೇವಕಾದುಲ್ಲೆತ್ತೆ. ಏಪ ನಿಕ್ಲು ಮಸ್ತ್ ಪತಿತ ಆದುಪ್ಪರು ಅಪಗ ನಿಕ್ಲು ಮಸ್ತ್ ಜೋರಾದ ಬೊಬ್ಬೆ ಮಾಡುವರು. ಇತ್ತೆಯನ್ನು ಬೈದೆ ಏನು ಕಲ್ಪ ಕಲ್ಪಲ ಬತ್ತದ ನಿಕ್ಲು ಜೋಕ್ಲಿ ಮಂತ್ರನು ಕೊಡ್ಪೆ. ಏನನ್ನು ನೆನಪು ಅಂತಡ ನಿಕ್ಲು ಪಾವನಾದ ಬಿಡ್ಪಾರು. ಮನ್ಮನಾಭವದ ಅರ್ಥನೇ ಆದುಂಡು. ಮನ್ಮನಾಭವ ಅಧ್ಯಾಜಿ ಭವ ಪಂಡ ಪಾಪನ ನೆನಪು ಅಂತಡ ವಿಷ್ಣುಪುರಿತ ಮಾಲಿಕಾಪರು. ನಿಕ್ಲು ವಿಷ್ಣುಪುರಿತ ರಾಜ್ಯವನ್ನು ದೇತೊಂಡೆ ಬೈದರು. ರಾವಣಪುರಿದ ಬೊಕ್ಕ ವಿಷ್ಣುಪುರಿ ಆಪುಂಡು. ಕಂಸಪುರಿದ ಬೊಕ್ಕ ವಿಷ್ಣುಪುರಿ ಆಪುಂಡು. ಏತ ಸಹಜವ ತೆರಿಪೋಡ. ಈ ಪರತ ಪ್ರಪಂಚದ ಮಮತ್ವವನ್ನು ಕಲೆಲೆ. ಈತ 84 ಜನ್ಮನು ಪೂರ್ಣ ಮಾಡ್ತಿದ್ದರು. ಈ ಪರತ ಶರಣು ಬರೆದು ಹೊಸ ಪ್ರಪಂಚದ ಪೋಪರು. ನೆನಪುರದೆ ನಿಕ್ಲ ಪಾಪಲು ಕಲೆಯುಂಡು. ಈತ ಧೈರ್ಯ ದೇವಳು ಅಕಲಂತೂ ಬ್ರಹ್ಮತತ್ವನು ನೆನಪು ಅನ್ಪರು. ಎಂಕ್ಲು ಬ್ರಹ್ಮತತ್ವ ಲೀನಾದ ಉಡ್ಪ ಅಂತ ತೆರಿಯರು. ಅನ್ನ ಬ್ರಹ್ಮತತ್ವ ಒಪ್ಪುನ ಸ್ಥಾನವಾದುಂಡು. ಆ ಸಾಧು ಸನ್ಯಾಸಿಗಳು ತಪಸ್ಸರು ಕುಳ್ದು ಬಿಡ್ಪೇರು. ಎಂಗ್ಲಿತ್ತೆ ಪೋದು ಲೀನವಾದ ಬುಡ್ಪ ಬಂದು ತೆರಿವಿರು. ಅಂಡ ಏರ್ಲ ಪಿರ ತಿರುಗದು ಬಾರಿ ಸಾಧ್ಯ ಇಚ್ಚು. ಬ್ರಹ್ಮತತ್ವದ ಒಟ್ಟಿಗೆ ಯೋಗನು ದೀಪ ನೀಡಿದವರ ಪಾವನಂತ ಆಪುಜೇರು. ಏರೋರಿಲ್ಲ ಪಿರ ತಿರುಗದು ಬಾರಿ ಸಾಧ್ಯ ಇಚ್ಚು. ಪುನರ್ಜನ್ಮನಂತೂ ತೇತನೊಡೆ ಹಾಕೊಂಡು ಬಾಬಾ ಬತ್ತದ ಸತ್ಯಂ ತೆರಿಪೇರು. ಸತ್ಯ ಬಾಬಾ ಸತ್ಯ ಖಂಡನು ಸ್ಥಾಪನೆ ಮಲ್ಪೇರು. ರಾವಣೆ ಬತ್ತದ ಅಸತ್ಯ ಖಂಡವಾದ ಮಲ್ಪೇರು. ಇತ್ತೆ ಇದು ಸಂಗಮೆಗಾದುಂಡು ಇಂದಿಟ್ಟು ನಿಕ್ಲು ಉತ್ತಮ ಇರಲಿಲ್ಲ ಉತ್ತಮ ಆಪರು. ಆಯ್ನದವರ ಮೊಕ್ಲೆಗ್ ಪುರುಷೋತ್ತಮೆರ್ ಪಂದ್ ಪನೊಡಾಪುಂಡು. ನಿಕುಲು ಕವಡೆರ್ದ್ ವಜ್ರ ಸಮಾನ ಆಪರ್. ಇಂದು ಬೇಹದ್ದ ಪಾತೆರ ಆತುಂಡು. ಉತ್ತಮೆರೆಡ್ದಲ ಉತ್ತಮ ಮನುಷ್ಯೆರ್ ದೇವತೆ ಆದುಲ್ಲೆರ್. ನಿಕುಲು ಇತ್ತೆ ಪುರುಷೋತ್ತಮ ಸಂಗಮಯುಗಟ್ ಕುಲ್ದರ್. ನಿಕ್ಲೆನ್ ಪುರುಷೋತ್ತಮ ಆದ್ ಮಲ್ಪುನಾರ್ ಶ್ರೇಷ್ಠಾತಿಶ್ರೇಷ್ಠ ಬಾಬಾ ಆದುಲ್ಲೆರ್. ಶ್ರೇಷ್ಠಾತಿ ಶ್ರೇಷ್ಠ ಸ್ವರ್ಗದ ಆಸ್ತಿನ್ ನಿಕ್ಲೆಗ್ ಕೊರ್ಪೆರ್. ಕುಡ ನಿಕುಲು ದಾಯೆಗ್ ಮರತ್ ಪೋಪರ್. ಬಾಬಾ ತೆರಿಪಾಯೆರ್ ಜೋಕುಲು ಎನನ್ ನೆನಪು ಮಲ್ಪುಲೆ ಪಂದ್. ಕುಡ ಜೋಕುಲು ಪನ್ಪೆರ್ ಬಾಬಾ ಎಂಕುಲು ಮರಪಂದಿಲೆಕ ಕೃಪೆ ಮಲ್ಪುಲೆ. ಆಂಡ ಇಂದು ಎಂಚ ಸಾಧ್ಯ. ಬಾಬನ ಆದೇಶದ ಲೆಕ್ಕ ನಡಪಡತ್ತೆ. ಬಾಬಾ ತೆರಿಪಾಯೆರ್ ಎನನ್ ನೆನಪು ಮಲ್ತರಡ ನಿಕುಲು ಪತಿತೆರ್ದ್ ಪಾವನಾದ್ ಬುಡ್ಪರ್. ಆದೇಶದ ಲೆಕ್ಕ ನಡಪಡತ್ತೆ. ಬಾಕಿ ಯಾನ್ ದಾದ ಆಶೀರ್ವಾದ ಮಲ್ಪಡ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸರ ಒಂಜಿ ಬಾಬನ ಪ್ರತಿ ಆದೇಶದ ಲೆಕ್ಕ ನಡತದ್ ಸ್ವಯಂನ ಕವಡೆರ್ದ್ ವಜ್ಜೆ ಸಮಾನಾದ್ ಮಲ್ತೊನೊಡಾಪುಂಡು. ಒರಿ ಬಾಬನ ನೆನಪುಡಿತ್ತ್ದ್ ಸ್ವಯಂನ ವಸ್ತ್ರೊನು ಸ್ವಚ್ಛ ಮಲ್ಪೊಡಾಪುಂಡು. ಇತ್ತೆ ಪೊಸ ಇಲ್ಲಗ್ ಪೋವೊಡಾಪುಂಡು. ಆಯಿನೆಡ್ದಾವರ ಈ ಪರತ್ ಇಲ್ಲ್ರ್ದ್ ಬೇಹದ್ದ ವೈರಾಗ್ಯ ಉಪ್ಪೊಡಾಪುಂಡು. ನಶೆಪ್ಪಡ್. ಈ ಪರತ್ ಸ್ಮಶಾನೊಡು ಎಂಕುಲು ಪರಿಸ್ಥಾನೊನು ಸ್ಥಾಪನೆ ಮಲ್ಪುವ. ವರದಾನ. ದಯಾ ದೃಷ್ಟಿದ ಮೂಲಕ ತಿರಸ್ಕಾರದ ದೃಷ್ಟಿನ್ ಸಮಾಪ್ತಿ ಮಲ್ಪುನ ಜ್ಞಾನಪೂರ್ಣ ಭವ. ವಾ ಜೋಕುಲು ಒರಿಯನೊರಿಯನ ಸಂಸ್ಕಾರೊನು ತೆರಿಯೊಂದು ಸಂಸ್ಕಾರ ಪರಿವರ್ತನೆದ ಲಗನಡ್ ಉಪ್ಪುವೆರ್. ಏಪೊಗ್ಲ ಸಹ ಮೊಕ್ಲಂತ ಉಪ್ಪುನನೆ ಇಂಚ ಪಂದ್ ಯೋಚಿಸು ಯೋಚನೆ ಮಲ್ಪುಜೆರ್. ಅಕ್ಲೆಗ್ ಪನೊಡಾಪುಂಡು ಜ್ಞಾನಪೂರ್ಣೆರ್. ಅಕ್ಲು ಸ್ವಯಂನ್ ತೂವೊಂದು ಅಂಚನೆ ನಿರ್ವಿಘ್ನಾದ್ ಉಪ್ಪುವೆರ್. ಅಕ್ಲೆನ ಸಂಸ್ಕಾರ ಬಾಬನ ಸಮಾನ ದಯಾಹೃದಯ ಆದುಪ್ಪುಂಡು. ದಯಾ ದೃಷ್ಟಿ ತಿರಸ್ಕಾರದ ದೃಷ್ಟಿನ್ ಸಮಾಪ್ತಿ ಮಲ್ತ್ ಬುಡ್ಪುಂಡು. ಇಂಚಿನ ದಯಾ ಹೃದಯಿ ಜೋಕುಲ್ನ ಜೋಕುಲು ಏಪೊಗುಲ ಸಹ ಪರಸ್ಪರೊಡು ಕಿರಿಕಿರಿ ಮಲ್ಪುಜೆರ್. ಅಕುಲು ಸುಪುತ್ರಾದ್ ಪ್ರತ್ಯಕ್ಷ ಪ್ರಮಾಣೊನು ಕೊರ್ಪೆರ್. ಸ್ಲೋಗನ್, ಸದಾ ಪರಮಾತ್ಮನ ಚಿಂತನೆ ಮಲ್ಪುನಕುಲೇ ನಿಶ್ಚಿಂತ ಚಕ್ರವರ್ತಿ ಆದುಲ್ಲೆರ್. ಅಕ್ಲೆಡ ಒವ್ವೇ ಪ್ರಕಾರದ ಚಿಂತೆ ಉಂಡಾಯೆರೆ ಸಾಧ್ಯ ಇಜ್ಜಿ. ಅವ್ಯಕ್ತ ಸೂಚನೆ, ಏಕತೆ ಬೊಕ್ಕ ವಿಶ್ವಾಸದ ಗುಣ ಲಕ್ಷಣದ ಮೂಲಕ ಸಫಲತಾ ಸಂಪನ್ನ ಆಲೆ. ಸ್ವ ಉನ್ನತಿ ಬೊಕ್ಕ ಸೇವೆದ ಉನ್ನತಿ ರಡ್ಡೆಟ್ ಒರಿ ಪನ್ಪೆರ್ ನನೊರಿ ಹಾಮ್ಜಿ ಪಂದ್ ಪನ್ಪೆರ್. ಇಂಚ ಸದಾ ಏಕತೆ ಅತ್ತ್ಂಡ ದೃಢತೆದ್ ದುಂಬು ಪೋಪರ್. ಎಂಚ ದಾತಿನ ಏಕತೆ ಬೊಕ್ಕ ದೃಢತೆದ ಸಂಘಟನೆ ಪಕ್ಕ ಉಂಡು ಅಂಚೆನೆ ನಿಕುಲು ರತ್ನದ ಸಂಘಟನೆ ಪಕ್ಕ ಆವಡ್. ಸಂಘಟನೆದ ಶಕ್ತಿ ಎಂಚಿನ ಬೋಡಾಂಡಲ ಮಲ್ಪು ಸಂಘಟನೆದ ಲಕ್ಷಣದ ನೆನಪಾರ್ಥ ಆದುಂಡು ಪಂಚ ಪಾಂಡವೆರ್. ಚ ಓಂ ಶಾಂತಿ.